ಸೋಮಾರ ಸಂತೆಗೆ ಚುಂಚಾನ ಕಟ್ಟೆಗೆ ಬಂದಿದ್ದ ಸಂಪಿಗೆ ಚಿಂಗ ಚಿಕ್ಕ ಚಿಕ್ಕ ಚಿಂಗ ಕನಕಾಂಬ್ರ ಹೂವಿಗೆ ಚೌಕಾಸಿ ಮಾಡುತ್ತಾನೆ. ಸ್ವಾಮಿ ದೇವರೇ ಎಂಕಿ ಸಂತೆನಲ್ಲ ಒಂಜಿ ಬೇರೆ ಆಪಿಲಕ ಮಾಲ್ಪಿಲೆ ದೇವರೇ. ಮಂಡೆನ್ ಬನ್ನಗ ಪುಗೇಲ್ಡ್ ಕನ ಒಡಿಯ ಗೋಣಿಡ್ ಕನ ನತ್ತಿಯ ಮಾಡಿ ಪುಗೇಲ್ಡ್ ಮಡು ಕನಪಿನ ಅವತ್ತು ಪ್ರತಿ ವರ್ಷ ಸಂತೆ ಅನ್ನಗಲ ಯಾನು ಮೂಲೆ ಬತ್ತು ಸಂತೆ ಮಾಡ್ನು ಈ ಸತಿ ಮುರಾನೆ ಅವತ್ತಂದೆ ನಾ ಪುಳ್ಳಿ ಬತ್ತದು ಮೂಲು ಮಾರ್ಕ್ ಬಾರ್ದು ಬೋತೆ ಇನ್ನೆಂಚ ಈ ಬರಿಕೆಂಚ ಬಾಡಿ ಜಾಗ ನಮ್ದು ಓ ಬರಬಾ ಇಡೇಲಿ ಓ ಯಾನ್ ಮುರಾನೆ ಬೆಂಚ್ ಮಾರ್ಕ್ ಸಟ್ ಮಲ್ದೆ ಇನ್ನೇತ್ ಮಾರ್ಕ್ ತಿಕ್ಕುನ್ ತೂಕ ನಿಕ್ಕ ಸಾಲ್ವಾ ಹೋಲೆ ಬರಬಿ ಎನ್ನ ಜಾಗ ಕೊಪ್ಪ ದೇವರೇ ಬಡ ಪುಲಿಯ ಅಪ್ಪ ನನ್ನ ತಿನ್ನು ದಾದ ತೆಕ್ಕರೆ ಎನ್ನ ಜಾಗವನ್ನ ಇಂದು ಎನ್ನ ಅಜ್ಜರೇ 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 ರಾತ್ರಿ ದಾದಿ ರಾತ್ರಿ ಜಾತ್ರೆ ಮಗ ಜಾತ್ರೆನಾ ದಾದಿ ಸ್ಟಾಲ ಸ್ಟಾಲತ್ತ ಮಗ ಸ್ಟೂಲು ಅತ್ತಿ ನೀವು GST ಉಂಡಿರೆಗ್ ತುತ್ತರ ವೇಸ್ಟಿ GST ಬೋಟೆ ಅಜ್ಜರು ಫಣ್ಣಿ ನಿಕ್ ಸಣ್ಣಿ ನಿಕ್ ಎನ್ನ ಜಾಗ ಅಂದಮೇ ಓ ಎನ್ನ ಜಾಗ ಎಂಚ ಬಾಡೆ ಮೈ ಎನ್ನ ಜಾಗ ಈ ರಜೆ ವಾಡ್ನಿ ಹಲೋ ಮೂಲ ಜಾತ್ರೆದಾಗ ಉಳ್ಳೆಯ ಬೊಕ್ಕ ಮಲ್ಪ ಅವ ನಮ್ಮ ಬಾಲೆ ನೀನ ಪದ ಒಂಜಿ ಬೇತದಿಯೋಡೋ ಏ ಇರೇಗಿದಾನೆ ಬಂಗ ಎನ್ನ ರಿಂಗ್ ಟೋನ್ ಎನ್ನ ಮೊಬೈಲ್ ಇರೇದಾನೆ ಆತಕಷ್ಟೇ ಮೊಬೈಲ್ ನಿನ್ನನೆ ದೇಶ ನಮ್ಮತ ಮಗ ನಮ್ಮ ರಾಷ್ಟ್ರಗೀತೆ ಕೈಕಾಯನೊಂದು ಘನತೆ ಗೌರವ ಬಂದ್ಪುನ ಉಂಡು ಐಕ ಮರ್ಯಾದೆ ಉಂಡು ತಾನೆ ಅಜರ ವಾ ಅಜರ ವಾ ಎಂಕ ಪೌರತ್ವ ಉಂಡಾವೇ ಪೌರತ್ವ ಸುರುಕು ನಿನ್ನ ಪುರುಷತ್ವ ತೂಲ ಮಾರೆ ಏರೆ ಏರಗೆ ನಿಕ್ಕತ್ತ ಮಾರ ನಿಕ್ಕಿದ್ದ ಮಾರ ಸಂತೆ ಸ್ವಾಮಿ ದೇವರೇ ಇನ್ನೊಂಜಿ 4,000 ಬೇರಾಮಿನಿ ಆಂಡ 10 ರೂಪಾಯಿದ ಭೂತ ಈಗೋನು ಅಜ್ಜರೇ ಓ ಓ ಓ ಇತ್ತೆ ಪರಕೆ ಬಂಡ ಬೇರಾಪುಂಡ ಪರಕೆ ಬಂಡ ಜೋಕಲೆ ಆಪುನಿಗೆ ಬೇರ ಒಂದ ಅಂದ ಅಂಚ ಬಂದು ಮನಿ ಬಂದ ಗುಳ್ಳರೆ ಬಳ್ಳಿ ಒಂದೊಂದು ಕೊಡು ಬೇರಂಬೆ ಹೋಲೆ ಸಂತೆ ಬೇರ ಬಂದ್ಪುನ ಬೇರ ಆಪುನ್ ಸಂತೆ ಅಲ್ಲ ಬೇರೆಗೆ ಬನ್ನಿವೆ ಪಾಡ್ಲಿ ಪಾಡ್ಲಿ ಬನ್ನಿ ಮಾರಿ ಬಂದಿದೆ ಸಂತೆ ಅಂತ ಕಾಜಿದ ಬೇಡ ಕುಲದಲ್ಲಿ ಯಾವುದು ಕುಜಪ್ಪ ಮನದಲ್ಲಿ ಯಾವುದು ಸಾಯುವ ಹಾಳು ಮನಸನ ಸಂತೆ ಪಾಡ್ರೆ ಸುರಿಜ್ಜಿ ಸಂತೆ ನಟು ನಗಲು ಬರ್ತದಲ್ಲ ಅನ್ಮಾರ ಇನ್ನ ಬೋನಿ ಆತಜಿ 1 ರೂಪಾಯಿ ಉಂಡು ಸೀದಾ ಬೋರ್ಡ್ ಎಂತ ನೀನು ನಟನವನಲ್ಲವಾ ಆವಾದ್ರೂ ಕಚ್ಚಾಬಾರ್ದ ಚೇಳಾದ್ರೂ ಚುಚ್ಚಾಬಾರ್ದ ದೊಡ್ಡ ರೋಗ ಬರಬಾರ್ದ ಹೋಗಬಾರದು ಓ ಮುದುಕ ಸತ್ತೋಗ ಥ್ಯಾಂಕ್ಸ್ ದಾದಾಗೆ ಎಂಗೆಡ್ಡೆ ಬೇರೆ ಆಡುವಣ್ಣಿ ಅಲ್ಲ ನೀವು ಅಲ್ಲಿ ಎಂತ ಮಾಡು ಬನ್ನಿ ಹಲೋ ಯಾರ ಯಾರು ಹುಚ್ಚ ಹುಚ್ಚಲ್ಲ ಬೆಪ್ಪ ಏ ಯಾರವನು ಅವನೇ ಸ್ವೀಟ್ ಕಾರ್ನ್ ನಾರಾಯಣ ಈದ ಎಂತ ಕಾರ್ ತಿರ್ಗವ್ನ ತಿರ್ಗೋಣತ್ತು ಸ್ವೀಟ್ ಕಾರ್ನ್ ಮಂತಿ ನಾವು ಇನ್ನು ಬೇರೆ ಒಂದು ಎಷ್ಟ ಆವಡು ಮಾರೆ ಬಾರ ಬಸ್ දීසවස මුණ ගැසෙන්න මුකුළු පාන්න ළමේ ගොඩේ සිදුවන හැම දෙය දැනගන්න කොමරිපාන කොමල කරන අඟනුත් සැම දෙන රැස් වෙන ලිඳ ළඟ සංගමය මුල් තැන කොමරිපාන කොමල කරන අඟනුත් සැම දෙන ಮಸ್ತ್ ಹುಡುಗಿ ಬಂದ್ಲು ಸ್ಟೂಲ್ ಎಲ್ಲಿಂಟು ಸರಿ ಅಣ್ಣ ನಾವೊಂದು ಅರಕೆ ಅಲ್ವಣ್ಣ ಎಂತ ಅರಕೆ ಕೆಂಡ ಸೇವೆ ಅದು ಕೆಂಡದಲ್ಲಿ ನಡೆಯುವುದು
ನಂಗೆ ಕಂಡದಲ್ಲಿ ನಡಿಲಿಕ್ಕೆ ಕಷ್ಟ ಆಗ್ತದೆ, ನಿನ್ನ ಕೆಂಡದಲ್ಲಿ ನಡಿದ ಖಾಲಿ ಒಂದು ಸ್ಟೂಲಿಗೆ ನಾನು ಕೆಂಡದಲ್ಲಿ ನಡಿಬೇಕಾ? ಹೌದಲ್ವಾ? ಹಾಗಾದ್ರೆ ಅನೌನ್ಸ್ಮೆಂಟ್ ಮಾಡುವ. ದಾದಿ ಒಣ ಸುಂಡುಗೆ ಒಣ ಸತ್ಯ ಅಕ್ಕ. ಏನೋನ್ಸ್ ಬನ್ನಿ ಯಾನಾಡ ಪಂಡೆ ಒಣ ಏನೋ ಸತ್ತು ನಾಯಿರಿ ಜಾನಪ್ಪ ಬನ್ನಿ. ಏನೋನ್ಸ್ ಮಾಡಿ. ಹಸಿರು ಗಾಜಿನ ಗಾಜಿ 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 ಹೇ ಏನೇ ಕಾಜಿ? ಫೋನ್ ಅಲ್ಲ ಇನ್ನ ಕಾಜಿಂದ ಐತಿ. ಹಲೋ ಹಲೋ ಕೊಡಿ ಬಿಸ್ನೆಸ್ ಪ್ರೀ ಅಪ್ರೂವ್ಡ್ ಲೋನ್ ಆಫರ್ ಇದೆ 4 lakhs ಇಂದ 20 lakhs. ಕೊಡಿ ಕೆಬಿ ಕೇಳುದಿಲ್ವಾ? ಬಿಸ್ನೆಸ್ ಅಂತ ಮಾಡಿದ್ರು. ಬಿಸ್ನೆಸ್ ನಮ್ದು ಅಂಗಡಿ, ಸ್ವೀಟ್ ಕಾರ್ನ್ ಅಂಗಡಿ. ಬಿಸ್ನೆಸ್ ಅಂತ ಮಾಡುದು. ಸ್ವೀಟ್ ಕಾರ್ನ್ ಅಂಗಡಿ, ಗೂಡ್ ಅಂಗಡಿ, ಸ್ವೀಟ್ ಕಾರ್ನ್ ಅಂಗಡಿ. ಶಾಪ್ ಇದೆಯಾ? ಸ್ಟಾಪ್ ಇಲ್ಲ, ಇದ್ರಲ್ಲಿ ಟಾಪ್ ಇಲ್ಲ. ಅಂದ್ರೆ ಶೀಟ್ ಹಾಕಿ ಅಂತ ಹಾ? ಶೀಟ್ ಹಾಕಿಯಾ? ಸೀಟ್ ಹಾಕಿ ಅಲ್ಲ, ಟಾಪ್ ಇಲ್ಲ, ಖಾಲಿ ಫ್ರೇಮ್ ಹಾಕಿ. ಅಂದ್ರೆ ಅಲ್ಲ ಸರ್, ಅದು ಗೂಡಂಗಡಿ ಅಂತ ಹೇಳಿದ್ರೆ ಹಂಚಿದ್ದ ಅಥವಾ ಶೀಟ್ ಹಾ? ಲೈಸೆನ್ಸ್ ಎಲ್ಲ ಇದೆಯಾ ನಿಮ್ದು? ಯಾವ್ದು? ಗ್ಯಾಸ್ ಹೋಗ್ತದೆ ಅವರದ್ದು. ಅಲ್ಲ ಸರ್, ಇದು ಪ್ರೂಫ್ ಎಂತ ಇದೆ? ಅದು ಬಿಸ್ನೆಸ್ ಮಾಡ್ಲಿಕ್ಕೆ ಎಂತ ಪ್ರೂಫ್ ಇಲ್ಲ, 2 ತೋಪು ಉಂಟು ಒಳಗೆ, ಬೇಕಾ? ಬಿಸ್ನೆಸ್ ಮಾತ್ರ ಅಲ್ಲ. ಹಾ? ನೆಟ್ವರ್ಕ್ ಇಲ್ವಾ ನಿಮ್ದು? ಅಲ್ಲ ಸರ್, ಟ್ರೇಡ್ ಲೈಸೆನ್ಸ್. ಲೈಸೆನ್ಸ್ ಇಲ್ಲ, ಅಪ್ಪನ ಹತ್ರ ಒಂದು ಸೆನ್ಸ್ ಜಾಗ ಉಂಟು. ಏನ ಅಲ್ಲ ಸರ್, ITR ಟ್ರೇಡ್ ಲೈಸೆನ್ಸ್ ಅಂತ ಐಟಿ ಎಲ್ಲ ನಂದು, SLC ಆಗ್ಲಿಲ್ಲ, ಐಟಿ ಅಂತ ಹಿಡಿಕೊಂಡು ಮಂಡೆ ಬೆಚ್ಚ ಮಾಡ್ಕೊಂಡು ಐಟಿ ಆಗಿ ಎನ್ನ ಸ್ಟೂಲ್ ತೋಜಿಂದು ಯಾನು ಮಂಡೆ ಚಡುಲ್ಲ ಮ್ಯಾರೆ. ನಾಲ್ಕಾರ್ದನ ಚೂಳು ನಾಲ್ಕು ಸಾಯ್ತು ಗೊತ್ತಿನ ಪರ ಬಕ್ಕಲ್ವ ದೀರಂಡು ಸ್ಟೂಲ್ ದೆತ್ತದು ಕುಟು ಮಂಟ ಸಮಾಜ ಪೆತ್ತ ಬತ್ತ ಸ್ವೀಟ್ ಕಾರ್ನ್ ಗಾಜಿ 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 ಮಸ್ತ್ ಮಸ್ತ್ ಹುಡುಗಿ ಬಂದ್ಲು, ನಾನು ನಿನ್ನ ದೋಸ್ತು ಅಂದ್ರು, ಎಲ್ಲದಕ್ಕೂ ಮಸ್ತು ಅಂದ್ರು. ಓಲು ಹೇ ದಾದ ಮಸ್ತ್ ಮಸ್ತ್ ಹುಡುಗಿ ಬಂದ್ಲು ಬಂದೆ ಬತ್ತೀನಿ ಒಂಜೆ ಹುಡುಗಿ ಮಸ್ತು ಆಯ್ತು ಇರ್ನಂಜಿ ಕಾಜಿದ ಬೇರೆ ಅದು. ಮಸ್ತ್ ಮಸ್ತ್ ಹುಡುಗಿ ಬಂದ್ಲು, ನಾನು ನಿನ್ನ ದೋಸ್ತು ಅಂದ್ರು. ನಮಸ್ತೆ ವೀಕ್ಷಕರೇ, ಯಾನಿಕ್ಕಿನ ಪುಲಿ ಮುಚ್ಚಿ ಚಾನೆಲ್ ದ ಪುಷ್ಪ. ಅದೇ ಅವೇ ಪನ್ಯತ ಪುಷ್ಪ ಯಾನು ಪುಷ್ಪನ್ ಬರ ಬನ್ನ ಬಕ್ಕ ಎನ್ನ ಪುದರ್ ಬನ್ನತ್ತ ಪುಷ್ಪ ಬಂದು ಪುಷ್ಪ ಪುದರ್ ಒಲ್ಪರ್ದು ಬರ್ಪನೆ. ಹಾ ಸರಿ, ನಮ್ಮ ಸುರ್ಮನ್ ಪುಗತ್ತ ಮೇಡಮ್ ಒಂದ್ ನಿಮಿಷ ತಿಕ್ಕೊಂದುಂಡು ನಿಮ್ಮೇಲೆ ಜೇಪಲ್ ಅಡಿಟ್ ಅರ್ಕಲ್ ಬೂರ್ನನೆ ವಯರ್ ಹೆಂಚಿನ ರೆಡಿ ಮೇಡಮ್ ಸರಿ ದೆಪ್ಪುಗತ್ತ ಯಾನು ಮುರಾಣಿ ದೆತ್ತೆ ಮೇಡಮ್ ಬೊಕ್ಕ ಒಂತೆ ಕುತ್ತಿ ಹೊರಿತಿತ್ತು ನಿನ್ನ ಕ್ಲೀನ್ ದೇ ಇದೆ ದಾದಾ ಗಡ್ಡ ಓ ದಡ್ಡ ಹಾ. ಯಾ ಬನ್ನಿ ಗಡ್ಡನ ಬಕ್ಕ ಯಾನ್ ವಿಡಿಯೋ ದೆಪ್ಪುಗಾನ ಬನ್ನಿ ರೆಡಿ ಮೇಡಮ್ ಗೊತ್ತಾಣತ Yes. ಈ ಜಂಡರ್ದ ಬಿರೋ ವೈರ್ ಲೆತ್ತ ಮತ್ತೆ ನಿಂಚನೆ ಆಪುನ್ ಸರಿ ನಮ್ಮ ದೆಪ್ಪುಗ ರೆಡಿ ಮೇಡಮ್ ಎಸ್ ಮೂಲರಿ ಗೊಂಬೆದಾರುಳ್ಳೇರು. ಓಕೆ ವೀಕ್ಷಕರೇ, ಮೂಲರಿ ಗೊಂಬೆದಾರುಳ್ಳೇರು ಅರೇನ ಪಾತೇರ್ ಬಗ ಅರ್ ಏ ತೋಷ ದಿಂಚ ಮುಲ್ ಗೊಂಬೆ ಮಾರೋದುಳ್ಳೇರು. ಈ ಜೋಗ್ಲೆ ಪೂರ ಎಂಚ ಮಂಗೆ ಮಂದದು ಈ ಮಂಗೆ ಕೊರ್ಪೆನ್ ತೂಕ ಸಾರಿ ಎಂಚ ಕೊರ್ಪೇರ್ ತೂಕ ಎಂಚಿನ ಸ್ಕ್ಯಾನ್ ವಿಡಿಯೋ ದೂರ ಬತ್ತೀಯ ದೂರ ಬರ್ತಾರೆ ಹೆಂಗೆ ಮೇಡಮ್ ಸುರ್ಸುರು ಕಡ್ಡಿಯ ತುರು ನಿನ್ನನ್ ಗೀಟಪ್ಪೆ ಮುಲ್ತುರ್ದು ಉದ್ದೊಳ್ಳೆ ಚೂರು ಮಿದ್ದು ಬತ್ತು. ರೆಡಿ ಮೇಡಮ್ ನಮಸ್ತೆ ಗೊಂಬೆದಾರೆ. ನಮಸ್ಕಾರ. ಈ ಗೊಂಬೆ ಭಯಂಕರ ಶೋಕುಂಡಿಯ ಕೇತು ಅವ್ ತೂತು ಬರೋಡು ಮೇರೆ ಎಂಚಿನ ಈ ಮೆಕ್ಕೆ ತಿರ್ಗುತ್ತು ಒಂದು ಲರವರ ಪಲ್ಲೆ ಆತ ಓ ಮೇರೆ ರಟ್ಟಿ ಮಂಡದ ಉಂಟು ಎಂಚಿನ ರಟ್ಟು ಮಂಡದ ಉಚ್ಚತ್ತ ಎಂಚಿನ ಉಚ್ಚತ್ತಿ ನೀರೇ ಬನ್ನಿ ಎಂಚಿನ ರಡ್ಡಿ ಮಂಡೆ ಅವು ಜೋಕ್ಲೇನ್ ಒಯ್ಪಾರೆ ಮೂರು ಜಾಸ್ತಿ ಇತ್ತು ಅಜ್ಜನ ನೊಯ್ಪು ನಮ್ಮ ಅಂಚಿಗೆ போய் ಅಜ್ಜ ನಡಿ ಆಯ್ ಅಜ್ಜಿರೇ ಆರು ಚೀರಿ ಕುഞ്ഞു ಓಜ್ ಕುഞ്ഞു ಬೊಗ್ಗಿ ಬೊಗ್ಗಿ ಮಲಗಿ ನಮಸ್ತೆ ಅಜ್ಜರೇ ನಮಸ್ತೆ ಕುഞ്ഞു ಓರಿ ಡಿಕ್ಕೋ ಏ ಅಜ್ಜರ ಈ ಅಂಜು ಮರೈಕು ಹಾಕ್ಯಾರ ಬಲ್ಲಿ ಅವು ಕ್ಯಾಮರಾ ಓ ಮರ ಮರ ಅತ್ತಿ ಕ್ಯಾಮರಾ ಎಂತ ತೋಜ ಅಂದು ಇರಗ ಅಂದ ಜಾತಿಪ್ಪು ಯಾನೊಂದು ಕೈಟು ಬುರ ಪತ್ತು ತೂನಗ ಯಾನು ಮಲ್ಲ ಚಾ ಗೊತ್ತಾಂಡೆ ಈ ಕಡೆ ಪೆರ್ಚಿ ಕಟ್ಟಿನಗನೆ ಅಂದಾಜಿ ಮಂತೇನ್ ಅದೇ ಈ ಮಲ್ಲ ಚಾಲೆಂದು ಅಂಚತ್ತಿ ಯಾನು ಟಿವಿ ಹಿಡ್ದು ಬೈದಿನಿ ಟಿವಿ ಹಿಡ್ದು ಈ ಟಿವಿ ಹಿಡ್ದು ಬೋರ್ಡ್ ನನ್ನ ಟಿವಿ ಎತ್ತು ಮಲ್ಲ ಬೋಟ್ ಅವಿಯ ಎಂಚಿನ ಟಿವಿ ಹಿಡ್ದು ಇದು ಬರ್ರೆ ನಿನ್ನ ಎಕ್ಕಲೇನ ಅಂಚತ್ತು ಯಾನು ಚಾನಲ್ ಬೈದಿನಿ ಚಾನಲ್ ಗೊತ್ತಾಯ್ತು
ಅಜ್ಜರ ಅಂಚೂರ ಮನ್ಪರ್ವಲ್ಲಿ ವೀಕ್ಷಕರಿಗೆ ತೋಜುಂಡು ಅನ್ನ ಹಾ. ಇತ್ತೆ ವೀಕ್ಷಕರಿಗೆ ದಾದ ದಾದ ತೋಜೊಂದು ಮಂಡೆಗೆ ಬತ್ತು ಮಂಡೆಗೆ ಏ ಅಜ್ಜರ ಇಂದು ಕಾಜಿ ಭಯಂಕರ ಶೋಕುಂಡಿ ಎಂಕೊಂಜಿ ಪಾಡ್ಲೆ ನಾನು ಎನ್ನ ಕಾಜಿ ಬಂದ ಒಡೆಯದು ದರಿಯದು ತುಕ್ಕು ಹಿಡಿಯದು ಎಣ್ಣೆ ಪಿನಲಾಕ್ಸ್ ಪೈಪ ಕಾಜಿ ಪೋಯ್ನ ಗೊತ್ತೇ ಇಜ್ಜಿ ಯಾನ್ ಬಂದ ಭಯಂಕರ ಅಂಚೆನೆ ನೆಕ್ಕೊಂಜಿ ಪಾಡ್ಲೆ ಒಯ್ಗೆ ನೆಕ್ಕ ಏ ನಕ್ಕತ್ತಿ ಏ ಉಂದಿಂದ ಅದ ಮನ್ಪುನು ಅವೇನು ಉಂಟು ಏ ಅಂಚಿ ಬರಲ್ ಪಾಟಿ ಹಿಡ್ದೀರ ಬಲ್ಲಿ ಮಲ್ಲಿದ್ದಿ ಕಾಜು ಅಡಿಗೆ ದಾದಾ ಬಂದಿಲ್ಲ ಅವು ಎಕ್ಕೋ ಹಾಕೊಂಡು ಎಕ್ಕೋ ಆತ ಪಕ್ಕ ಹಾಕಂದು ಬ್ಯಾಗ್ ಇರಂಕದಿತ್ತ ಈ ರೆಂಚಿನ ಮನ್ಪುಲೆ ತಯ್ಯಾಡ ಅಂಚಿ ಕಾಜಿ ಇಟ್ಟಿಂಡ? ಬಾರಿ ಶೋಕದ ಕಾಜಿ ಹಸಿರು ಗಾಜಿನ ಬಳೆಗಳೇ ಸ್ತ್ರೀ ಕುಲದ ಶುಭ ಸ್ವರಗಳೇ. ಏ ಅಜ್ಜರ ಒಂದು ದಾದೆ ಪೂರ ದಾರಿಂಡು ದೇವೋ ನಾರಾಯಣ ನಿನ್ನ ಮುಂಬೈಯಿಂದ ಪದ್ಯ ನಾನು ಇದ್ದೇನೆ ಪಾಡೋಡ ನಿನ್ನ ಪದ್ಯ ಅರ್ಥ ಮೊನ್ನ ದರಿನ ಮೂಡು ಅದೇ ಕಾಜ್ ಮಾರೆ ಅಜ್ಜರೆ ಹೆಂಗ್ ಗಟ್ಟಿದ ಬಾಡ್ಲೆ ಗಟ್ಟಿದ ಕಟ್ಟಿದಂಡು ಎಪ್ಪುನ್ ಮಗ ಎಂದ ಆವಾವ್. ಅಬ್ಬ ಬಾರಿ ಶೋಕುಂಡಿ ಕರ್ಬದ ಕಾಜಿಯ ಓಕೆ ವೀಕ್ಷಕರೇ ನಮ್ಮ ಅಜ್ಜರ್ನ ಕಾಜಿನ ಪೂರ ಪೂಜೆ ಒಂದು ಬತ್ತ ಒಂದೇನ ಕೈಟಿದ್ದು ನೋಡು ಮೈಕ್ ಒಂಜ ಸಂದನೆ ಓಡೋಡಿ ಮೇಕೈ ಬಾಡ್ನು ಅಂಜತ್ತಿ ಏನ ಮೈಕಿ ಮೈಕ್ ಓದೇರ್ ಮೈಕ್ ಉಂಡ್ಯಾ ಸ್ವಲ್ಪ ದೀತೀರ ಸಂತೆ ನಮಗ ಆಡ ಒಂಚೂರು ಒಂದ್ ನಿಮಿಷ ನಾನು ಆಡ ಪಾತ್ರ ಕಾಯನ ಮೋನದ ಕೈ ತಲ್ದಿ ಓಡ್ಚ ಮಗ ದಾಯಿಗ್ ಮತ್ತಿ ತತ್ತು ಬೂರಿ ಓಕೆ ವೀಕ್ಷಕರೇ ಎಂಗುಲು ಅಜ್ಜೆ ನಡೆಬಹುದು ಬತ್ತ ನನ್ನ ನೆಕ್ಸ್ಟ್ ಸ್ವೀಟ್ ಸಂತೆಯಲ್ಲೇ ನಿಂತರೂ ನೋಡು ನೀನು ನನ್ನನ್ನೇ ನಾನು ಮಾತ್ರ ಕೇಳುವಂತೆ ಕೂಗು ನೀನು ನನ್ನನ್ನೇ ಕಣ್ಣ ಯಾರು ಜಾತ್ರೆಯಲ್ಲಿ ನೀರನ್ನೇ ನೋಡುವಾಗ ಅವನು ನನ್ನೇ ನೋಡಬೇಕು ಕಾಡುವಂಥ ಗೆಳೆಯಬೇಕು ಸುರುಕೆ ಪನ್ಪುನ ತಗಲ ದಾದೆ ಯಾ ಬನ್ನಿ ಗೆಳೆಯ ಯಾನ್ ಅಲೆಯ ಎಂದ എനിക്ക് ಆತ್ ಕಲ್ಮನ್ ಬಂದಾನೆ ದುಮ್ಮದಗಳೊಂದು ಪಾತ್ರೆ ಬಂದನ ಕೇಂದಿ ಜನ ದಾದೆ ಓಲ್ಡ್ ಈಸ್ ಬೊಕ್ಕದ ಬೊಕ್ಕದ ಎಂಕಲೆ ಕೇಂದಿ ಇರೋರು ಮನ್ಪಂದಿ ಪೋಲೆಗೆ ಮನ್ಪಂದೆ ಪೋಂಡ ಬೇರೆ ನಿನ್ನ ಅಮ್ಮೆ ಅನ್ಪೇಣ ಓ ಲೆತ್ತರ ಏನ್ ಅಮ್ಮೆ ಈತ ಜವನೇನೆ ಮಾಟ ಸಮಾಜ ಮಾರಪ್ಪ ಭಾರಿ ಪುಲ್ಚೋಟು ನಮಸ್ತೆ ಸ್ವೀಟ್ ಕೊಂಡ್ರೆ ಸ್ವೀಟ್ ಪಾಂಡ್ರೆ ಎತ್ತು ಸ್ವೀಟ್ ಕಾರ್ ನಾರಾಯಣ ಬೀಡ್ಸು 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 ಬಿರ್ಸತ್ತು ದುರ್ಸು ತಪ್ಪಿ ಏ ಅವೀರಿ ತೆಲಿಪುನು ಅವ ಚೈತ್ರ ಆರ್ ತೆಲ್ತೆಕ ರಡ್ಡ ಹಾಕೊಡಿ ಅಲ್ಲ ಹಾಕಿನ ಬೆಟ್ಟದ ತೊಟ್ಟಿಲ್ದು ರಡ್ಡ ತಿರ್ತು ಉರ್ದು ಏ ಹೌದದಿ ತಿರ್ಗುನು ಅವು ತೊಟ್ಟಿಲು ಏ ಹೌದದ ನರ್ತಂಬೋಪುನ ಅವು ಮೆಟ್ಟಿಲು ಏ ಅವೀರಿ ಜೋಕುಲು ಅವು ಕೊಟ್ಟಿಲು ಮುಂದದಿ ಇದ್ದುದದ ಅವು ಸ್ವೀಟ್ ಕಾರಿಂದ ಪಟ್ಟಿಲು ಇನ್ನ ಪ್ರಾಸ ಅವು ಅಂಡವು ಎಡ್ಡೆ ಹಾಕೊಂಡು ಓವಿಯೇ ಪಾಯಸಗೆ ಓಲಿಯೇ ಪಾಯಸ ಓಲಿಗೆ ಪಾಯಸ ಹೋಳಿಗೆ ಎತ್ತೀರ ನಮ್ಮ ಅವಳಿಗೆ ಹೆಚ್ಚಿನ ಪ್ರಾಸ ಅಂತ್ಯ ಪ್ರಾಸ ಸಾಸ ರಾರ ಸಸಾರ ಮೇಡ ಪಂಡೆನ್ ಪಾಯಸ ಈ ಅಜ್ಜರು ನೀನು ಅಡುಗೆ ಬೈಬಾಟ್ ನೋ ಬೋಲ್ ಪಾತ್ಯರ್ನ ನಡುಕು ಅಂಚಾಕ್ಲೆ ಕಣ್ಣಿಕಾರುಂಡು ಒಟ್ಟಾರೆ ಕೊರ್ರೆ ಮಾರ್ಲಿರ್ಲ ಏ ಸ್ವೀಟ್ ಕೊಂಡ್ರೆ ಹಾ. ಯಾನ್ ಏರ್ ಬಂದ್ ಗೊತ್ತಾದಿ ಪಿರೆಗ್ ಯಾನ್ ಪ್ರೆಸ್ ಪ್ರೆಸ್ ಏರ್ ಬನ್ನಿ ಏ ತೂನಗ್ಲು ಪೂರ ಬಂದ್ ಪೇರೆ ಮಾತ ತುಯ್ಬೇಕ ಸಾವ್ದ ಪ್ರೆಸ್ ಅಂಚತ್ತಿ ಏರಿ. ಯಾನ್ ಚಾನಲ್ ಬೈತೀನಿ ಚಾನಲ್ ಇರು ಯಾನ್ ಮನೇಲಿ ಇರ್ದುವೆ ವಾಚನಲ್ಲಿ ಯಾನ ಪುಲಿ ಮುಂಚಿ ಚಾನಲ್ ನಿಕಲ್ ಮುಂಚಿಲ್ಲ ಬಿಡ್ತು ಜರ ಅಂದ್. ಎಂಗ್ಲು ಮುಂಚಿಡ್ದೆ ಮಿತ್ತು ಬೈದಿನಿಗೆ ಏ ಅವಂದು ಇಡ ಬೇತೆ ಬೇತೆ ವೆರೈಟಿದ ಕಾರ್ನಲ್ ಪೂರ ಉಂಟಾ ಅಂದ್ ಅಂದಿ ಅದೇ ಈ ಜೋಗುಲ್ ಬತ್ತಕೇಂದ್ರದ ಮಂತ್ ಕೊರ್ಪಾರೆ ಜೋಕುಲ್ ಬತ್ತಕೇಂಡ ಬೇಬಿ ಕಾರ್ನ್ ಈ ಪಪ್ಪನಗ್ಲು ಬತ್ತಕೇಂಡ ಜೋಕುಲ್ ಬರ್ತಾರೆ ಇರ್ನ ತಿಗಲ್ದ ಅಟ್ಟ ಇರೆಂಜ ಸಮಾಜದ ಪಪ್ಪನ ಕುಲ್ಲೇಲು ಲೆಕ್ಕಿಂದ ಕಾಂಡಿಯ ಇದು ಪೋ ಮೆಲ್ಲ ಬನ್ಪೆ ಪಪ್ಪ ಲಕ್ಕು ಅದೇ ಪಪ್ಪನಗ್ಲು ಬತ್ತಂದ ಅದಕ್ಕೆ ಪಪ್ಪನಕಲ್ ಬತ್ತಂಡ ಪಾಪ್ಕಾರ್ನ್ ಎನ್ನಂಚಿನ ಶೋಕದ ಪುಣ್ಣಲ್ ಬತ್ತಂಡ ಸೋಕುದ ಪೊಣ್ಣಲ್ ಬತ್ತಂಡ ಸ್ವೀಟ್ ಕಾರ್ನ್ ಕಾಸು ಕೊರಂದಕ್ಕೇನು ದಕ್ಲೆಗ್ ಕಾಸ್ ಕೊರದ್ನಕೇಂಡ ಕಾಲಿ ಕಾರ್ನ್ ಇದ್ದೆ ಬತ್ತೆ ನಾನು
ಏರು ಮೀನ್ ಕೊನೋಡಿಯ 10 ರೂಪಾಯಿ ನೀನಕ್ಕೆ ಕರ್ಮ ಯಾನ್ ಪಾಟ್ ನೀವು ಓಕೆ ವೀಕ್ಷಕರೇ, ಈ ಸಂತೆಲ್ಲ ಪೂರ ಪಾತ್ರೆ ದಾಂಡು ನಮ್ಮ ಮನೆಷ್ಟು ದೇವಸ್ಥಾನ ದಂಚಿ ಪೋವೊಂದುಲ್ಲ. ಓಕೆ ಪೋಯ್ ದರಿಂಡ ಅಂದ್ ಪರಿಂಡ ಅಂದ್ ದಾತಾಂಡಿಯೇ ಅವಂತೆ ಪರಿಂಡ ಅಂದ್ ತೂಕ ನೀನ ತೂಕ ಈಗ ಪೊಳ್ಳುದು ಬರ್ಪಾರ ಒಂಜಿ ಸಮಾಜ ಸೇವೆ ಸಮಾಜ ಸೇವೆ ಕರ್ಮ ಇರ್ನ ಏಪ ಆಜನ ಕಡೆ ಪೇಪರ್ ಬರ್ತೀನ ಅಂಜನ ಪರಿದಿಜಿ ಯಾನ್ ಅವೆ ತೂಪುನು ಆಫರ್ಡ್ ಗೊಂದೈದಿನ ಕುಂಟು ಆತವಿಗೆ ಪೇಪರ್ದಲ್ಲ ಕೆಂಚ ಪರಿನಿ ಓಕೆ ವೀಕ್ಷಕರೇ, ನಮ್ಮ ಇತ್ತ ದೇವಸ್ಥಾನದಂಚಿ ವಿಡಿಯೋ ಮಂಬರ ಪೋವುದಿಲ್ಲ. ಲೆಟ್ಸ್ ಹೋಗ ನಮ್ಮ ದೇವಸ್ಥಾನದಂಚಿ ದೂರ ದೇವಸ್ಥಾನದಲ್ಲ ಈಗ ಅಂದ ಎಂಗ ದೇವಸ್ಥಾನದಂಚಿ ವಿಡಿಯೋ ಪೂರ ಮನ್ಪೆರಂಡು ಈ ವೇಸಡೇನಾ ನಾನೇ ನೆಟ್ಟೇದು ಪೂರ ಏಜನ ಪೂರ ಪೋಪುಜೇರಿ ಈಗ ಟಿವಿ ದಕ್ಲೆ ಈ ವೇಸಡ ದೇವಸ್ಥಾನದಲ್ಲ ಪೋಂಡ ಊರ್ ದಕ್ಲೆ ಎಂಚ ಪೋವೇರಿಯಾ ದೇವಸ್ಥಾನ ಪೋನಾಗ ಎಂಚ ಒಂಜಿ ತುತ್ತೈತ ಮನ್ಪೋಡು ಬಂದು ಒಂಜಿ ಕಟ್ಟುಂಡು ಮಗ ಅಂಚನೆ ಪೋ ಅವರ ಕಾಮನ್ ಆತಿಂಡಿ ಕಾಮನ್ ನನ್ನ ಬುಂಡ ಐಟ್ಲ ಪೋವೇರಿಯಾ ಪೂರಾ ಧರ್ಮದಗಳು ಬೇತ ಧರ್ಮದಗಳು ದೇವಸ್ಥಾನ ಮನೆಗೆ ಎಂಚ ಹುಡುಗೆ ದಿತ್ತು ಒಂದು ಒಪ್ಪೇರಿ ನಮ್ಮ ಒಂಜಿ ಸಂಸ್ಕೃತಿನ ಮರತದ ಆಚಾರ ವಿಚಾರ ಮರತದ ಇಂಚಿನ ಡ್ರೆಸ್ ಮಾಡ್ನ ಬಕ ಇಂಚಿನ ಯಾವಂದಿನ ಆಪುಜ ಒಂಜಿ ಸೀರೆ ಒಂದು ಪೋನಾಗ ಕೈ ತೆರ್ತದ ಕೈ ಮುಗಿಕಂದ ಹೊಡಿ ಮೇಕ ಕೈ ಬಾಡ್ಗಂದಾರಲ್ಲಿ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ಎಂಚಿನ ಪಾತ್ರ ಏನ ಆಯ್ಕೆ ಹಿರಿಯಕ್ಕೆ ಒಂಜಿ ಪಾತ್ರ ಬಂದಿದ್ದೀರಾ பொண்ணு பொஞ்சு வாயினாலும் கை நிலுக்க காஜிதி ஓடு ಒಕ್ಕ எங்க காஜித பேராண்டைய ಅಜ್ಜಿನೇ ಪತ್ತು ಓಕೆ ಸಾರಿ ಅಜ್ಜರ ನನ್ನದು ಬಗ್ಗೆ ಇಂಚಿನ ಡ್ರೆಸ್ ಪೂರ ಪಾಡುಜಿ ಪೂರ ವೀಕ್ಷಕರ ಅಂಚಿನ ದೇವಸ್ಥಾನ ಪೋನಾಗ ಇಂಚಿನ ಡ್ರೆಸ್ ಪಾಡೊಂದು ಪೋಚಿ ಶೋಕದ ಹೆಡ್ ಡ್ರೆಸ್ ಪಾಡೊಂದು ಪೋಲೆ ಬೊಗ್ಗಿ ಈ ದಿಕ್ಸೂಚಿ ಭಾಷಣ ಅಂತ ಮನ್ಪೇರು ತಮ್ಮ ತುಳುನಾಡದ ಸಂಸ್ಕೃತಿ ಅವು ಒಂದು ಪಂದ ಒಂಜರೆ ಗಂಟೆ ಭಾಷಣ ಹೋಯ್ತೊಂದು ಕುಳ್ದಿನ ಜನಕ್ಕೆ ಮಸ್ತ್ ಬೋರ ಒಂದು ಆತ ಪಾತೆರಿ ಅಂಚ ಪಾತೆರ್ನ ಹಿಡ್ದು ಇಂಚಿನ ಕಾನ್ಸೆಪ್ಟ್ ಕೊರದು ಈ ರೀತಿ ಕಾಮಿಡಿ ಡೇವನ್ ಪನ್ನೊಂದು ಪೋಣದ ನಮ್ಮ ಜನಕ್ಕೆ ಭಾರಿ ಶೋಕ ಮುಟ್ಟು ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ಹುಟ್ಟಿದ ಒಂದು